ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ್ತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ನೀಡಿದಾವ್ರ ಕೊರೋನಾ ಮಾರ್ಗಸೂಚಿಡು ಬದಲಾವಣೆ. ಆಗಸ್ಟ್ 30 ವಾರ ಹಾಕಿರಿದ ಕರ್ಫ್ಯೂ ಪಾಡ್ದು ಜಿಲ್ಲಾಧಿಕಾರಿ ಹೊಸ ಆದೇಶ. ಇರುವೆರೆಗ್ಲ ಕೊರೋನಾ ಸೀಕಂದು ಪೋಡಿದು ಕುಡ್ಲಾ ಪೊಲೀಸ್ ಕಮಿಷನರ್ಗ ಮೆಸೇಜ್ ಪಾಡ್ದು ಚಿತ್ರಾಪುರೊಟ್ಟು ಜೀವದೆ ತೊನ್ನ ಕಂಡನಿ ಬುಡಿದಿ ಆರ್ಯ ಸುವರ್ಣ ಬೊಕ್ಕ ಗುಣ ಸುವರ್ಣ. ಜಿಲ್ಲಾಡಳಿತದ ಸ್ವತಂತ್ರ ದಿನಾಚರಣೆಡು ಮಂತ್ರಿಯರಿಡ್ದು ಗಾಂಧಿರಿಗೆ ಅಪಮಾನ ಅಂದು ದೂರ್ದು ಕುಡ್ಲಡು ಕಾಂಗ್ರೆಸ್ ಪ್ರತಿಭಟನೆ. ಎಸ್ಡಿಪಿಐಗೂ ವಿರೋಧ ತೋಜಾದ ಪೊಲೀಸ್ ಸ್ಟೇಷನ್ಲಿನ ಎದುರು ಹಿಂದೂ ಸಂಘಟನೆದ ಪ್ರತಿಭಟನೆ. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ದಿನೋಡ್ ದಿನ ಹೆಚ್ಚೊಂದು ನೀಡಿದಾವ್ರ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಕೋವಿಡ್ ಮಾರ್ಗಸೂಚಿಡು ಹೊಸ ಆದೇಶ ಪಿದಡ್ಪಾದಿರು. ಐತಂಚ ಆಗಸ್ಟ್ 30 ವಾರ ಹಾಕಿರಿದ ಕರ್ಫ್ಯೂ ಪುಂಡು ನೈಟ್ ಕರ್ಫ್ಯೂ ದುಂಬರಿಯುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ದಿನೋಡ್ ದಿನ ಹೆಚ್ಚೊಂದು ಪುನಃ ಕೊರೋನಾ ಸೀಕ್ಗ್ ಮೂಂಕದ ಬಲ್ಲು ಪಾಡೆರೆಗಾದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿಲು ಮಾರ್ಗಸೂಚಿನ ಹೊಸತಾತ್ ಮಲ್ತದು ಆದೇಶ ಪಿದಡ್ಪಾದಿರ. ಆಗಸ್ಟ್ 30 ವೀಕೆಂಡ್ ಬೊಕ್ಕ ನೈಟ್ ಕರ್ಫ್ಯೂ ದುಂಬರಿಯುಣುಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ.ವಿ. ರಾಜೇಂದ್ರ ಸೋಮವಾರ ಆದೇಶ ಕೊಡ್ತಿರ. ಜಿಲ್ಲೆದ ಮಾತಾ ಪಬ್ ಬಾರ್ ರೆಸ್ಟೋರೆಂಟ್ ಬಾಕಿಲ್ ದೆಪ್ಪೊಲಿ ಅಂಡ ಸೋಮವಾರ ಹಿಡಿದು ಶುಕ್ರವಾರ ಮುಟ್ಟ ರಾತ್ರಿ 7 ಮುಟ್ಟ ಮಾತ್ರ ಅವಕಾಶ. ರಾತ್ರಿ 1 ಹಿಡಿದು ಕಾಂಡೆ ಆಜು ಮುಟ್ಟ ರಾತ್ರಿ ಕರ್ಫ್ಯೂ ಜಾರಿಡುಪ್ಪುಂಡು. ವಾರ ಅಕೀರಿದ ಕರ್ಫ್ಯೂ ಆಗಸ್ಟ್ 30 ದುಂಬರಿಯುಣುಂದು ಜಿಲ್ಲಾಧಿಕಾರಿ ತಿರಿಪಾದಿರ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಬಕಡು 75ನೇ ಸ್ವಾತಂತ್ರ್ಯ ದಿನಾಚರಣೆ ಲೆಕ್ಕೊಡು ನಡಪಾಯಿನ ಸ್ವರಾಜ್ಯ ರಥಯಾತ್ರೆ ಪೊರ್ತುಡು ರಥನು ಉಂತಾದ ದಿನ ಎಸ್ಡಿಪಿಐ ಕಾರ್ಯಕರ್ತರ ಮಿತ್ತು ಕಠಿಣ ಕ್ರಮ ದೆತನೊಡುಂದು ಒತ್ತಾಯ ಮಲ್ತದು ಅಂಗಾರೆ ವಿಶ್ವ ಹಿಂದೂ ಪರಿಷತ್ ಬೊಕ್ಕ ಬಜರಂಗ ದಳದ ಕಾರ್ಯಕರ್ತರು ಜಿಲ್ಲೆದ ಮಾತಾ ಪೊಲೀಸ್ ಸ್ಟೇಷನ್ದ ಎದುರುಡು ಒಂಜೆ ಪೊರ್ತುಡು ಪ್ರತಿಭಟನೆ ನಡಪಾಯಿರು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಬಕಡು 75ನೇ ಸ್ವಾತಂತ್ರ್ಯ ದಿನಾಚರಣೆ ಲೆಕ್ಕೊಡು ನಡಪಾಯಿನ ಸ್ವರಾಜ್ಯ ರಥಯಾತ್ರೆ ಪೊರ್ತುಡು ರಥನು ಉಂತಾದ ದಿನ ಎಸ್ಡಿಪಿಐ ಕಾರ್ಯಕರ್ತರ ವಿರುದ್ಧ ಜಿಲ್ಲೆದ ಬೇತೆ ಬೇತೆ ಪೊಲೀಸ್ ಸ್ಟೇಷನ್ಲಿನ ಎದುರು ವಿಶ್ವ ಹಿಂದೂ ಪರಿಷತ್ ಬೊಕ್ಕ ಬಜರಂಗ ದಳ ಅಂಗಾರೆ ಮಾತಾ ಕಡೆಟು ಒಂಜೆ ಪೊರ್ತುಡು ಪ್ರತಿಭಟನೆ ನಡಪಾಂಡು. ಬಿಜೆಪಿ ಕಾರ್ಯಕರ್ತಿರ್ಲ ಪಾಲ್ದಿತ್ತೊಂಡೆರು. ಕುಡ್ಲಾ ಕದ್ರಿ ಪೊಲೀಸ್ ಸ್ಟೇಷನ್ದ ಎದುರು ನಡಪಾಯಿನ ಪ್ರತಿಭಟನೆಡು ನಾಯಕರು ಪ್ರದೀಪ್ ಸರಿಪಲ್ಲ ಬೊಕ್ಕ ಸುದೀಪ್ ಕಣ್ಣೂರು ಪಾತಿರ್ದು ಎಸ್ಡಿಪಿಐ ಕಾರ್ಯಕರ್ತರ ಮಿತ್ತು ಏವ್ರ ತೋಜಾದ ಪಾತಿರ್ದು ದೇಶದ್ರೋಹದ ಕೇಸ್ ಪಾಡೆರೆ ಒತ್ತಾಯ ಮಲ್ತಿರೋ. ಏನು ಸ್ವಾತಂತ್ರ್ಯ ರಥವನ್ನ ಮಾಡ್ತಾ ಇದ್ರು ಅದನ್ನ ತಡೆಯುವಂತ ಪ್ರಯತ್ನವನ್ನ ದೇಶದ್ರೋಹಿ ಸಂಘಟನೆಗಳಾದಂತಹ ಎಸ್ಡಿಪಿಐ ಮಾಡಿದೆ. ಅದರ ವಿರುದ್ಧವಾಗಿ ಇವತ್ತು ಎಲ್ಲ ಠಾಣೆಗಳಲ್ಲಿ ಪೊಲೀಸ್ ಠಾಣೆಗಳಲ್ಲಿ ಪ್ರತಿಭಟನೆಯ ಮೂಲಕ ಮನವಿಯನ್ನು ಸಲ್ಲಿಸಿ ಅವರನ್ನು ತಕ್ಷಣವಾಗಿ ಬಂಧನ ಮಾಡಬೇಕು. ದೇಶದ್ರೋಹಿ ಪ್ರಕರಣವನ್ನು ದಾಖಲು ಮಾಡಿ ಅವರನ್ನು ಬಂಧನ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಎಲ್ಲ ಠಾಣೆಗಳಲ್ಲಿ ಸಂಘದ ವಿವಿಧ ಕ್ಷೇತ್ರಗಳು ಕರೆ ಕೊಟ್ಟಿರುವಂತಹ ಈ ಪ್ರತಿಭಟನೆ ನಡೀತಾ ಇದೆ. ಆದಷ್ಟು ನಾನು ಈ ಸರ್ಕಾರವನ್ನು ಆಗ್ರಹ ಮಾಡ್ತಾ ಇದ್ದೇನೆ, ಎಸ್ಡಿಪಿಐ ಪಿಎಫ್ಐ ಸಂಘಟನೆಯನ್ನು ನಿಷೇಧ ಮಾಡಬೇಕು. ಬರ್ಕೆ ಸ್ಟೇಷನ್ದ ಎದುರು ನಡಪಾಯಿನ ಪ್ರತಿಭಟನೆಡು ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಜಗದೀಶ್ ಶೇಣವ ಬೊಕ್ಕ ಬಿಜೆಪಿ ನಾಯಕರು ಪಾಲ್ದಿತ್ತೊಂಡೆರು. ಎಸ್ಡಿಪಿಐ ಬೊಕ್ಕ ಪಿಎಫ್ಐ ಸಂಘಟನೆ ಕಾರ್ಯಕರ್ತರ ಮಿತ್ತು ಕಾನೂನು ಕ್ರಮ ಅದಿತ್ತೊಂದು ದೇಶದ್ರೋಹದ ಕೇಸ್ ಪಾಡೆರೆ ಪ್ರತಿಭಟನಾಗಾರರಿಗೂ ಒತ್ತಾಯ ಮಲ್ತಿರ. ಇಡೀ ಚರಿತ್ರೆಯಲ್ಲಿ ಸ್ವಾತಂತ್ರ್ಯ ಸಂಗ್ರಾಮದ ಚರಿತ್ರೆಯಲ್ಲಿ 2 ಸಲ ಕರಿನೀರಿನ ಶಿಕ್ಷೆಯಾದ ಏಕೈಕ ನಾಯಕ ಅಂದರೆ ಅದು ವೀರ ಸಾವರ್ಕರ್. ಕರಿನೀರಿನ ಶಿಕ್ಷೆ ಅಂದರೆ ಏನು? ಅಂಡಮಾನ್ ಜೈಲು. ನಮ್ಗೆ ಗೊತ್ತಿರಬೇಕು ಅಂಡಮಾನ್ ಜೈಲು. ಇವರು ಹೇಳ್ತಾರೆ ವೀರ ಸಾವರ್ಕರ್ರ ಫೋಟೋ ಹಾಕಬಾರ್ದಂತ. ಇಂಥ ನಾಯಿಗಳಿಗೆ ಧಿಕ್ಕಾರ. ಯಾಕಂತ ಹೇಳಿದ್ರೆ ಇದು ನಮ್ಮ ಭಾರತ ಮಾತೆಯ ಗೌರವದ ಪ್ರಶ್ನೆ.
ಕುಡ್ಲಡ್ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ನಡಪಾಯಿನ ಸ್ವತಂತ್ರ ದಿನಾಚರಣೆ ರಾಷ್ಟ್ರ ಬಾವುಟ ಏರಾದು ಸಂದೇಶ ಕೊರ್ನ ಮಂತ್ರಿ ಎಸ್ ಅಂಗಾರ ಗಾಂಧೀಜಿರ್ನ ಪುದರನು ಅರೆನ ಭಾಷಣದ ಅಕೇರಿಡು ಪ್ರಸ್ತಾಪ ಮಲ್ತಿನೇಕ್ ಕಾಂಗ್ರೆಸ್ ಪಕ್ಷ ಭಾರಿ ವಿರೋಧ ತೋಜಾತನ ಈ ಬಗೆಟ್ ಅಂಗಾರೆ ಕುಡ್ಲದ ಟೌನ್ ಹಾಲ್ ಎದುರ್ದ ಮಹಾತ್ಮ ಗಾಂಧೀಜಿ ಮೂರ್ತಿದ ಎದುರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಸಮಿತಿ ಪ್ರತಿಭಟನೆ ನಡಪಾಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ನಿಲೆಟ್ಟು ಕುಡ್ಲಡ್ ನಡತಿನ 75ನೇ ಸ್ವತಂತ್ರ ದಿನಾಚರಣೆಡು ರಾಷ್ಟ್ರ ಬಾವುಟ ಏರಾದು ಸಂದೇಶ ಕೊರ್ನ ಮಂತ್ರಿ ಎಸ್ ಅಂಗಾರ ರಾಷ್ಟ್ರಪಿತ ಮಹಾತ್ಮ ಗಾಂಧಿನ ಪುದರನು ಅರೆನ ಭಾಷಣದ ಅಕೇರಿಗ ಪಂಡೆರ ಅವು ಗಾಂಧಿರಿಗ ಮಲ್ತಿನ ಅವಮಾನ ಅಂದು ವಿರೋಧ ತೋಜಾಯಿನ ಕಾಂಗ್ರೆಸ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ಅಂಗಾರೆ ಕುಡ್ಲದ ಟೌನ್ ಹಾಲ್ ಎದುರು ಪುನಃ ಗಾಂಧಿ ಮೂರ್ತಿದ ಎದುರು ಪ್ರತಿಭಟನೆ ನಡಪಾಂಡ. ಜಿಲ್ಲಾ ಕಾಂಗ್ರೆಸ್ ಕುರ್ಕಾರ್ಯರು ವಿಧಾನ ಪರಿಷತ್ ಸದಸ್ಯರಾದ ಪುನಃ ಹರೀಶ್ ಕುಮಾರ್ ಪಾತಿರ್ದ್ ದೇಶದ ಜನಕ್ಲೆಗ್ ಸ್ವಾತಂತ್ರ್ಯ ಬೊಕ್ಕ ಪ್ರಜಾಪ್ರಭುತ್ವ ದೆಪ್ಪಾದುಕೋರ್ನ ಮಹಾನ್ ಪುರುಷರು ಮಹಾತ್ಮ ಗಾಂಧಿ ಈ ದೇಶಗೂ ಒರಿಯೇ ರಾಷ್ಟ್ರಪಿತ ಲೋಕದ ಮಾತಾ ದೇಶಲಿಡು ಗಾಂಧಿ ಮೂರ್ತಿಲುಂಡೋ ಸ್ವತಂತ್ರಗ ಹೋರಾಟ ಮಲ್ತಿನ ನಾಯಕನ ಪುದರನು ಅಕೇರಿಗ ಪ್ರಸ್ತಾಪ ಮಲ್ತಿನವು ಎಂಕ್ಲೆಗ್ ಬೇಜಾರಾತನೆಂದು ಪಂಡೇರೋ. ಈ ದೇಶಕ್ಕೋಸ್ಕರ ಹೋರಾಟ ಮಾಡಿ ನಮಗೆ ಸ್ವಾತಂತ್ರ್ಯವನ್ನು ಕೊಟ್ಟದ್ದು ಅವರ ಈ ಅಸೀಮ ಹೋರಾಟದ ಪರವಾಗಿ ನಾವಿವತ್ತು ಸ್ವಾತಂತ್ರ್ಯವನ್ನು ಅನುಭವಿಸಿ ಅವರ ಭಿಕ್ಷೆಯಿಂದ ನಾವು ಇವತ್ತು ಬದುಕ್ತಾ ಇದ್ದೇವೆ ಈ ದೇಶದಲ್ಲಿ. ಅಂತಹ ಸ್ವಾತಂತ್ರ್ಯ ಹೋರಾಟಗಾರ ಮಹಾತ್ಮ ಪೂಜ್ಯರನ್ನು ಕೊನೆಗೆ ಸಂಬೋಧಿಸುವಂಥ ವ್ಯವಸ್ಥೆ ಬಹಳ ನಮಗೆ ನೋವಾಯಿತು. ನಾನು ಯೂಟಿಕ್ ಆಧಾರದಲ್ಲಿ ಹೇಳಿದೆ, ನೋಡಿ ಸ್ವಲ್ಪ ನಾನು ಸಹ ಗಮನಿಸಿದೆ ಅಂತ ಹೇಳಿದರು, ಅವರು ಕೂಡ ಗಮನಿಸಿದರು. ಇಂತಹ ಒಂದು ಅವಮಾನ ಸಹಿಸಲಿಕ್ಕೆ ಭಾರತ ದೇಶದ ದೇಶವಾಸಿಗಳಿಂದ ಸಾಧ್ಯ ಇಲ್ಲ. ಇದು ಅಕ್ಷಮ್ಯ ಅಪರಾಧ. ಇದಕ್ಕೋಸ್ಕರ ನಾವು ಪ್ರತಿಭಟನೆಯನ್ನು ಹಮ್ಮಿಕೊಳ್ಳುವುದಕ್ಕೋಸ್ಕರ ನಾವಿಲ್ಲಿ ಸೇರಿದ್ದೇವೆ. ವಿಧಾನ ಪರಿಷತ್ ಮಾಜಿ ಸದಸ್ಯ ರೈವನ್ ಡಿಸೋಜಾ ಪಾತಿರ್ದ್ ಈ ದೇಶಗೂ ಸ್ವತಂತ್ರ ಕನತು ಕೊಡ್ತೀನಿ ಮೋದಿ ಅತ್ ಈ ದೇಶಗಾದ ಆರು ದಾಲಾ ಹೋರಾಟ ಮಲ್ತದ ಜೆರ ನೆಹರು ಪಾಡ್ದಿನ ಪಂಚಾಂಗುಡು ದೇಶ ನಡತೊಂದುಂಡು ಗಾಂಧಿ ಪುದರ್ಗ್ ಅಪಮಾನ ಮಲ್ತಿನ ಬಿಜೆಪಿ ಸರ್ಕಾರಗೂ ಆಡಳಿತ ಮಲ್ಪರ ಯೋಗ್ಯತೆ ಇಜ್ಜಿಂದ ಅರ್ಪಂಡಿರ. ಗಾಂಧೀಜಿಯವರ ಹೆಸರು ತೆಗಿಬೇಕಾದ್ರೆ ನಾವು ಅಷ್ಟು ಪಾವಿತ್ರ್ಯತೆಯನ್ನು ಹೊಂದಿಕೊಳ್ಬೇಕಾದ್ರೆ ಅಂತ ಗಾಂಧಿ ಹೆಸರನ್ನ ಯಾವಾಗ ಅಪಮಾನ ಮಾಡಿದ್ರೋ ಅಂತ ಬಿಜೆಪಿ ಪಕ್ಷ ಈ ದೇಶದಲ್ಲಿ ಸರ್ಕಾರವನ್ನು ಮಾಡಲು ಅನರ್ಹರು, ಅಯೋಗ್ಯರು ಮತ್ತು ಅವರು ಕ್ರಿಮಿನಲ್ಗಳು. ಹಾಗಾಗಿ ನಾನು ಒತ್ತಾಯ ಮಾಡ್ತೇನೆ, ಅಂಗಾರರನ್ನು ಕೂಡಲೇ ಮಂತ್ರಿ ಸ್ಥಾನದಿಂದ ತೆಗೆದುಹಾಕಬೇಕು. ಅಲ್ಲಿಯವರೆಗೆ ನಮ್ಮ ಕಾರ್ಯಕರ್ತರು ಎಲ್ಲಿಯವರೆಗೆ ಗಾಂಧೀಜಿಯನ್ನು ಅಪಮಾನ ಮಾಡಿದಂಥ ಅಂಗಾರ ಇದ್ದಾನೆ ಅವನು ಬುಧವಾರ ಆಗಲಿಕ್ಕೆ ಕೂಡದು ಅವನ ಮಂತ್ರಿ ಸ್ಥಾನ ತೆಗೆದುಹಾಕಬೇಕು ಅಂತೇಳಿ ಯುವ ಕಾಂಗ್ರೆಸ್ನವರು ಅವರು ಬಂದಲ್ಲಿ ಹೋದಲ್ಲಿ ಅವರ ಪ್ರತಿಭಟನೆ ಮಾಡಬೇಕು. ಪುತ್ತೂರು ಕಬಕಡು ಸ್ವತಂತ್ರ ದಿನದ ಸ್ವರಾಜ್ಯ ರಥಯಾತ್ರೆಗೆ ಎಸ್ಡಿಪಿಐ ಅಡ್ಡಿಮಲ್ತಿನೆಕ್ ವಿರೋಧ ತೋಜಾದ್ ಅಂಗಾರೆ ಬಜರಂಗದಳ ಬೊಕ್ಕ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲೆ ದೊರ್ಮೆಡು ಪ್ರತಿಭಟನೆ ಮಲ್ತೊಂದಿತ್ತಿನ ನಡುಟೆ ಕುಡ್ಲಾ ಪಂಪೆಲ್ದ ಮೇಲ್ಸಂಕ ಬೊಕ್ಕ ಕಂಕನಾಡಿ ರೈಲ್ವೆ ಸ್ಟೇಷನ್ಗೂ ವೀರ ಸಾವರ್ಕರ್ ಪುದರ್ದ ಬ್ಯಾನರ್ ಪಾಡ್ದಿನ ಸಂಗತಿ ನಡೆತದ. ಪುತ್ತೂರು ಕಬಕಡು ಸ್ವತಂತ್ರ ಉಚ್ಛೇದ ರಥಯಾತ್ರೆಗೆ ಅಡ್ಡಿಮಲ್ತಿ ನೀಡಿದವರ ಬಜರಂಗ ದಳ ಬೊಕ್ಕ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲೆದ ಮಾತಾ ಪೊಲೀಸ್ ಸ್ಟೇಷನ್ ಎದುರು ಅಂಗಾರೆ ಪ್ರತಿಭಟನೆ ನಡಪಾಯಿರು. ಈ ನಡುಟು ಪಂಪೆಲ್ ಮೇಲ್ಸಂಕಗೂ ವೀರ ಸಾವರ್ಕರ್ ಮೇಲ್ಸಂಕ ಕಂಕನಾಡಿ ಜಂಕ್ಷನ್ ರೈಲ್ ಆಫೀಸ್ಗೆ ವೀರ ಸಾವರ್ಕರ್ ರೈಲ್ ನಿಲ್ದಾಣ ಪನ್ಪುನ ಬ್ಯಾನರ್ ಅಂಟಾದಿರ. ರಡ್ಡು ಕಡೆಟ್ಲ ಬಜರಂಗ ದಳದ ಪುದರಡು ಬ್ಯಾನರ್ ತೋಜೊಂದಿತ್ತದು ಒಂದು ಸಾಮಾಜಿಕ ಜಾಲತಾಣಲಿಡು ಬಾರಿ ಸುದ್ದಿ ಆತಂಡ. ಈ ದುಂಬು ಕಿಡಿಗೇಡಿಲು ಇಂಚಿನವೇ ಬ್ಯಾನರ್ ಪಾಡ್ದಿತ್ತೆರ ಅಪಗ ಅವೇನು ಪೊಲೀಸರು ದೆಪ್ಪಾದಿರ. ಸ್ವತಂತ್ರ ದಿನ ತಾನಿ ಸ್ವರಾಜ್ಯ ರಥಯಾತ್ರೆ ನಡಪಾನಗ ಐಟಿ ಇತ್ತಿನ ವೀರ ಸಾವರ್ಕರ್ ಚಿತ್ರಪಟ ಉಪ್ಪೆರೆ ಬಲ್ಲಿಂದು ಎಸ್ಡಿಪಿಐ ಕಾರ್ಯಕರ್ತರು ಗಲಾಟೆ ಮಲ್ತದು ಅಪಗ ಪೊಲೀಸರು ಲಾಠಿ ಬೀಜಾದ ಗಿಡತದಿತ್ತೆರ. ಹಿಂದೂ ಸಂಘಟನೆಲು ಸೋಮವಾರ ಪ್ರತಿಭಟನೆ ನಡಪಾದಿತ್ತ. ಕುಡ್ಲದ ಮಲ್ಲಿಕಟ್ಟೆ ಸರ್ಕಲ್ ದಲ್ಪ ಸಿಟಿ ಬಸ್ ಒಂಜೇಕ್ ತಾರೆ ಮಗರ್ದು ಬೂರ್ನ ವಿಶೇಷ ಸಂಗತಿ ನಡೆತದಂಡ. ಬಸ್ ಇಟ್ಟಿನ ಜನಕುಲು ಅಪಾಯೊಡ್ದು ಬಚಾವಾತೆರು 15 ನಂಬರದ ಸಿಟಿ ಬಸ್ ನಂತೂರು ಕಡೆಗೆ ಪೋವೊಂದು ಪುನಗ ಈ ಸಂಗತಿ ನಡೆತದಂಡ. ಕುಡ್ಲದ ಮಲ್ಲಿಕಟ್ಟೆ ಸರ್ಕಲ್ಡು ಸಿಟಿ ಬಸ್ ಒಂಜೆಕ್ ತಾರೆ ಮಗರ್ದು ಬೂರ್ದು ಪ್ರಯಾಣಿಕರು ಅಪಾಯೊಡ್ದು ಬಚವಾಯಿನ ಸಂಗತಿ ಅಂಗಾರೆ ಕಾಂಡೆ ನಡೆತದಂಡ. ಕುಡ್ಲಡ್ದು ಸುರತ್ಕಲ್ಗೆ ಪೋಪುನ 15 ನಂಬರದ ಸಿಟಿ ಬಸ್ ನಂತೂರು ಕಡೆಗೆ ಪೋವಂದಿತ್ತಂಡ ಅಪಗ ಮಲ್ಲಿಕಟ್ಟೆ ವೃತ್ತದಲ್ಪ ಬಾರಿ ಮಲ್ಲ ತಾರೆ ಮಗರ್ದು ಬಸ್ ತಮಿತ್ತು ಬೂರ್ದುಂಡು. ತಾರೆ ಬೂರ್ದು ಕರೆಂಟ್ ಲೈನ್ ಹಾಳಾತಂಡು. ಮಾರ್ಗೋಗ ಬೂರ್ನ ತಾರೆಡ್ದು ತಾರೆ ಇದ್ದಿತ್ತದು ಸಾರ್ವಜನಿಕರು ಇಲ್ಲಡೆ ಕೊನೆಯರು
ಟ್ರಾಫಿಕ್ ಜಾಮ್ ಆದಿತ್ತಂಡು. ಸಂಚಾರಿ ಪೊಲೀಸರು ಜಾಗಿಗೆ ಬತ್ತದು ತಾರೆ ಕಡ್ಪಾದ್ ಸಂಚಾರ ಸರಿ ಮಲ್ತು ಕೊರಿಯರು. ವಿಧಾನ ಪರಿಷತ್ ಮಾಜಿ ಸದಸ್ಯರು ಐವನ್ ಡಿಸೋಜ, ಮಾಜಿ ಮೇಯರ್ ಶಶಿಧರ ಹೆಗ್ಡೆ ಜಾಗಿಗೆ ಭೇಟಿ ಕೊಡ್ದಿತ್ತರು. ಬೈಕಂಪಾಡಿ ಚಿತ್ರಾಪುರತ ಅಪಾರ್ಟ್ಮೆಂಟ್ ಒಂಜೆಟ್ಟು ಕಂಡನಿ ಬುಡಿದಿ ಆರ್ಯ ಸುವರ್ಣ ಬೊಕ್ಕ ಗುಣ ಸುವರ್ಣ ಪನ್ಪುನಕುಲು ಇರುವೆರು ಜೀವದೆತ್ತೊಂದಿನ ಬೇಜಾರದ ಸಂಗತಿ ನಡೆತದುಂಡು. ಅಕ್ಲೆಗ್ ಇರುವೆರೆಗ್ಲ ಕೊರೋನಾ ಸೇಕಿತ್ತಿನ ಬಗೆಟ್ ಡೆತ್ ನೋಟ್ ಬರೆದು ದೀತಿನಿ ಮಾತ್ರಾತ್ ಕುಡ್ಲಾ ಪೊಲೀಸ್ ಕಮಿಷನರ್ಗ್ಲ ಮೆಸೇಜ್ ಕಡಪುರ್ದಿತ್ತೆರು. ಬೈಕಂಪಾಡಿ ಚಿತ್ರಾಪುರ ಟು ಕಂಡನಿ ಬುಡಿದಿ ಇರುವೆರು ಜೀವದೆತ್ತೊಂದಿನ ಬೇಜಾರ್ದ ಸಂಗತಿ ನಡೆತದುಂಡು. ಕೊರೋನಾ ಸೀಕ್ ಇರುವೆರೆಗ್ಲ ಇತ್ತದು ಜೀವದೆತ್ತೊನ್ನ ದುಂಬು ಪೊಲೀಸ್ ಕಮಿಷನರ್ಗ್ ಮೆಸೇಜ್ ಕಡಪುರ್ದಿರಂದು ತೆರಿದು ಬೈದುಂಡು. ಚಿತ್ರಾಪುರ ಬೈಕಂಪಾಡಿ ಅಪಾರ್ಟ್ಮೆಂಟ್ ಒಂಜೆಟ್ಟು ವಾಸ ಮಲ್ತೊಂದಿತ್ತಿನ 45 ವರ್ಷದ ಆರ್ಯ ಸುವರ್ಣ ಬೊಕ್ಕ 35 ವರ್ಷದ ಗುಣ ಸುವರ್ಣ ಜೀವದೆತ್ತೊನ್ನಕುಲು. ಪಡುಬಿದ್ರೆ ಮೂಲದ ಮೊಕ್ಲೆಡ್ ಆರ್ಯ ಸುವರ್ಣ ಖಾಸಗಿ ಕಂಪನಿಡ್ ಬೇಲಿಡಿತ್ತೆರು. ಗುಣ ಸುವರ್ಣ ಡೆತ್ ನೋಟ್ ಬರೆದು ಅವಿಟ್ಟು ಕಾರಣ ಬರೀತೆರು. ತನಕ 14ನೇ ವರ್ಷುಡ್ದೆ ಹುಷಾರಿಜ್ಜಿ 2 ಸಾರನೆ ಈಸವಿಡ್ ಎಂಕ್ಲೆಗ್ ಮದ್ಮೆ ಆತಂಡು 2 ಸಾರತ ಒಂಜೆಟ್ಟು ಬಂಜಿನಾಲಾನಗ ಡಯಾಬಿಟೀಸ್ ಸೀಕ್ ತಾಗಂಡು ಆಣ್ ಬಾಲೆ ಪೇತಂಡಲ ಅವೆನ್ ಒರಿಪಾಯರೆ ಸಾಧ್ಯ ಆಯ್ಜಿ 2 ಸಾರ ತಾಯಿನೇಟು ಕೂಡ ಬಂಜಿನಾಲಾಂಡಲ ಮಾತ್ರೆ ದೆತ್ತೊನರೆ ಆ ಒಂದಿಜ್ಜಾಂಡು ಆ ನೀಡ್ದ ಬೊಕ್ಕ ನಿಚ್ಚಲ 2 ಇನ್ಸುಲಿನ್ ದೆತ್ತುಂಡಲ ಶುಗರ್ ಕಂಟ್ರೋಲ್ ಆತಜಿ 2 ಸಾರತ ಇರುವೆಟ್ಟು ಕೊರೋನಾ ಸೀಕ್ ಬತ್ತಿ ಬೊಕ್ಕ ಬಾರಿ ಜಾಗ್ರತೆ ಹಿಡಿತ 10 ದಿನೊಡ್ದು ಕೊರೋನಾ ಬೈದನು ಅವು ಜೋರಾದ ಬ್ಲಾಕ್ ಫಂಗಸ್ ಬರೊಂದು ಪೋಡಿಗೆ ಆಂಡು ಕಂಡನೆಗ್ಲ 3 ದಿನೊಡ್ದು ಕೊರೋನಾ ಲಕ್ಷಣ ತೋಜಿತಂಡು ಅಂಚಾದ ಜೀವದೆತ್ತೊನೊಂದುಲ್ಲ ಅಂದ್ ಆರ್ ಬರೆತೆರು. ಆರ್ಯ ಸುವರ್ಣ ಪೊಲೀಸ್ ಕಮಿಷನರ್ಗ್ ಮೆಸೇಜ್ ಕಡಪುಡ್ದು ಎಂಕಲು ಜೀವದೆತ್ತೊನ್ವ ಅಂದ್ ತೆರಿಪಾದೆರು. ಕಮಿಷನರ್ ಅಪ್ಪಗನೆ ಉತ್ತರ ಕೊರ್ದು ಜೀವದೆತ್ತೊನಡೆ ನಿಕ್ಲೆನ ಒವ್ವೇ ಸಮಸ್ಯೆ ಇತ್ತಂಡ ಪರಿಹಾರ ಮಲ್ಪುವೆ ದಯಮಲ್ತ್ ಜೀವದೆತ್ತೊನಡೆ ಎಂದು ಕೇನೊಂದೆರು. ಮಾತ ಪೊಲೀಸ್ ಸ್ಟೇಷನ್ಗ್ ಮಾಹಿತಿ ಕೊರ್ದು ಅಕ್ಲಿನ ರಕ್ಷಣೆಗೆ ತೆರಿಪಾದೆರು. ಸುರತ್ಕಲ್ ಪೊಲೀಸರು ಅಪಾರ್ಟ್ಮೆಂಟ್ಗೆ ಪೋನಗ ಕಂಡನಿ ಬುಡಿದಿ ಜೀವದೆತ್ತೊನ್ನ ತೋಚಿತಂಡು. ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್, ಡಿಸಿಪಿ ಹರಿರಾಮ್ ಶಂಕರ್, ಸುರತ್ಕಲ್ ಪಣಂಬೂರು ಇನ್ಸ್ಪೆಕ್ಟರ್ ಜಾಗೆಗ್ ಭೇಟಿ ಕೊಡ್ತಿರು. ಲವ್ ಜಿಹಾದುಡು ಹಿಂದೂ ಜವಂದಿಲೆನು ಭಯೋತ್ಪಾದಕ ಕಾರ್ಯಗೂ ಉಪಯೋಗ ಮಲ್ತೊನ್ನೆಕ್ ವಿರೋಧ ಮಲ್ತದು ಬೊಕ್ಕ ಕರಾವಳಿ ಬಾಗೋಡು ಹೆಚ್ಚೊಂದು ಪುನಃ ಭಯೋತ್ಪಾದನಾ ಕಾರ್ಯಲಿನು ಸರ್ಕಾರ ಗಂಭೀರವಾದ ದೆತ್ತನುಡೊಂದು ಒತ್ತಾಯ ಮಲ್ತದು ಅಂಗಾರೆ ಹಿಂದೂ ಜಾಗರಣ ವೇದಿಕೆ ಕುಡ್ಲದ ಕ್ಲಾಕ್ ಟವರ್ದ ಎದುರು ಪ್ರತಿಭಟನೆ ನಡಪಾಂಡು. ಹಿಂದೂ ಜವಂದಿಲೆನು ಲವ್ ಜಿಹಾದ್ ಬಲೆಕ್ ಬೂರ್ಪಾದ್ ಉಗ್ರಗಾಮಿ ಕಾರ್ಯಲೆಗೂ ಉಪಯೋಗ ಮಲ್ಪುನ ಭಯೋತ್ಪಾದಕಿರ್ನ ಕುತಂತ್ರಗೂ ಎದುರಾದ್ ಬೊಕ್ಕ ಕರಾವಳಿ ಬಾಗೋಡು ಹೆಚ್ಚೊಂದುಪ್ಪುನ ಭಯೋತ್ಪಾದನಾ ಕಾರ್ಯಲೆನು ಸರ್ಕಾರ ಗಂಭೀರವಾದದೆತ್ತೊಂದು ಕಠಿಣ ಕಾನೂನು ಮಲ್ಪೊಡೊಂದು ಒತ್ತಾಯ ಮಲ್ತದು ಅಂಗಾರೆ ಹಿಂದೂ ಜಾಗರಣ ವೇದಿಕೆ ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಪ್ರತಿಭಟನೆ ನಡಪಾಂಡು. ಸಂಘದ ನಾಯಕರು ಗಣರಾಜ್ ಭಟ್ ಪಾತೆರ್ದು ಭಾರತದ ನೀರು ಬರ್ದು ಮುಲ್ತ ನುಪ್ಪು ಉಂಡಿನಕುಲು ಇನಿ ದೇಶದ್ರೋಹದ ಕೆಲಸ ಮಲ್ತೊಂದುಲ್ಲೆರು. ಎಸ್ಡಿಪಿಐದ ಹಿಂದೂ ವಿರೋಧಿ ಭಾರತ ವಿರೋಧಿ ಕಾರ್ಯವು ಎದುರಾದ ನಮ್ಮ ಹೋರಾಟ ಮಲ್ಪುಡಾತನೆಂದು ಪಂಡೆರು. ಪ್ರೇಮ ಭಾಷೆಯಲ್ಲಿ ಬಂಧಿಸಿ ಮತ್ತೆ ಅವರನ್ನೇ ದೇಶ ವಿರೋಧಿ ಕೃತ್ಯಕ್ಕೆ ಹೂಡುವಂತಹ ಒಂದು ಅತಿ ದೊಡ್ಡ ಸಂಚು ಅದು ಲವ್ ಜಿಹಾದ್ ದೇಶದ ಎಲ್ಲ ಕಡೆಗಳಲ್ಲಿ ನಡೀತಾ ಇದೆ. ನಮ್ಮ ಕಣ್ಣೆದುರೇ ಇದೆ. ಅದರಲ್ಲಿ ಒಂದು ಅದು ಉಳ್ಳಾಲದಲ್ಲಿ ನಡೆದಂತಹ ಘಟನೆ. ಮಾಜಿ ಶಾಸಕರ ಮೊಮ್ಮಗ ಮಾಡಿದ ಕಾರಣ ಏನೋ ಒಂದು ಬೃಹತ್ ಸುದ್ದಿ ಆಯಿತು. ಅರೆ ಲಾಟ್ ಪಾಟ್ಗಳು ಊರೂರು ಕೇರಿಯಲ್ಲಿ ಮಾಡ್ತಾ ಇದ್ದಾವೆ. ಇದೇ ಸಂಚದು, ಇದೇ ಹುನ್ನಾರ. ಅದು ದೇಶವನ್ನು ಒಡೆಯುವ ಕೆಲಸ, ಐಸಿಸ್ ಸಂಘಟನೆಯನ್ನು ಬೆಳೆಸುವ ಕೆಲಸ, ನಮ್ಮ ದೇಶದಲ್ಲಿಯೇ ಬೆಳೆದು ನಮ್ಮ ದೇಶವನ್ನೇ ಕರಗಿಸುವ ಕೆಲಸವನ್ನ ಎಸ್ಡಿಪಿಐ ಪ್ರೇರಿತ ಶಕ್ತಿಗಳು ಮಾಡ್ತಾ ಇದ್ದಾವೆ. ಹರೀಶ್ ಕುಮಾರ್, ಅಮಿತ್, ಸತೀಶ್ ಮುಚ್ಚೂರು, ಸಂದೀಪ್ ಇಂಚ ನಾಯಕರು ಕಾರ್ಯಕರ್ತರು ಪ್ರತಿಭಟನೆ ಪಾಲ್ಗೊಂಡಿರು. ಜವಳಿ ಉದ್ಯಮಡು ರಾಜದೋರ್ಮಿಡು ಮಲ್ಲ ಪುದರ್ ಪಡಿತಿನ ಉದ್ಯಾವರ ಜಯಲಕ್ಷ್ಮಿ ಸಂಸ್ಥದ ತಾಪಕಿರು ಗೀತಾ ವಿ ಹೆಗ್ಡೆ ಅಂಗಾರೆ ಒಡಿಪು ಜಿಲ್ಲೆ ಉದ್ಯಾವರ ಗುಡ್ಡೆ ಅಂಗಡಿದ ಅರೆನ ಇಲ್ಲಡು ತೀರಿಯರು ಅರೆಗು 7 ವರ್ಷ ಪ್ರಾಯ ಆದಿತ್ತನು 52 ವರ್ಷದ ದುಂಬು ಕಂಡನಿ ವಾಸುದೇವ ಹೆಗ್ಡೆರ್ನ ಒಟ್ಟುಗು ಉದ್ಯಾವರ ಜಯಲಕ್ಷ್ಮಿ ಜವಳಿ ಸಂಸ್ಥೆನ 6 ಸುರು ಮಲ್ತದಿತ್ತಿರು. ಮಲ್ಲ ಪುದರ್ಪಡಿನ ಒಡಿಪದ ಉದ್ಯಾವರ ಜಯಲಕ್ಷ್ಮಿ ಜವಳಿ ಅಂಗಡಿದ ತಾಪಕಿರು ಗೀತಾವಿ ಹೆಗ್ಡೆ ಅಂಗಾರೆ ತೀರಿಯರು. ಉದ್ಯಾವರ ಗುಡ್ಡೆ ಅಂಗಡಿದ ಅರೆನ ಇಲ್ಲಡು 6 ತೀರ್ದೇರು ಅರೆಗು 7 ವರ್ಷ ಪ್ರಾಯ ಆದಿತ್ತಂಡು. ಅರೆನ ಉದ್ಯಾವರ ಜಯಲಕ್ಷ್ಮಿ ಜವಳಿ ಸಂಸ್ಥೆ ಬಾರಿ ಪುದರ್ ಪಡೆದಿತ್ತಂಡು.
52 ವರ್ಷ ದುಂಬು ಕಂಡನಿ ವಾಸುದೇವ ಹೆಗಡೆರ್ನ ಒಟ್ಟುಗು ಜವಳಿ ಸಂಸ್ಥೆ ಸುರುಮಲ್ತಿದಿತ್ತೆರ ಅವು ರಾಜ್ಯದೋರ್ಮಿಡು ಪುದರ್ ಪಡೆತಂಡ ಸಂಸ್ಥೆನ ಕಟ್ಟದ ಬುಳಿಪಾಯಿನ ಹಿರಿಯ ಜೀವ ಕಳೆವೊಂದು ಅರೆನ ಕುಟುಂಬಗೂ ಭಾರಿ ನಷ್ಟ ಆತಂಡ. ಗೀತಾ ವಿ ಹೆಗ್ಡೆ ತೀರ್ ನೀಡಿದವ್ರ ಅಂಗಾರೆ ಅಂಗಡಿ ಬಂದ್ ಮಲ್ತಿದೇರ ಗಿರಾಕಿಲು ಸಂಸ್ಥೆಗೆ ಬತ್ತದ ಬೇಜಾರ್ ಮಲ್ತೊಂಡ್ರೆ ಬಲ್ಲಿಂದ ಉದ್ಯಾವರ ಜಯಲಕ್ಷ್ಮಿ ಜವಳಿ ಸಂಸ್ಥೆ ತೆರಿಪಾದಂಡ. ಇರುವೆರು ಮಗನಕುಲು ವೀರೇಂದ್ರ ಹೆಗ್ಡೆ ಬೊಕ್ಕ ರವೀಂದ್ರ ಹೆಗ್ಡೆ ಮಗಲು ವೀಣಾ ಹೆಗ್ಡೆನು ಗೀತಾ ವಾಸುದೇವ ಹೆಗ್ಡೆ ಆಗತ್ತಿದೇರ. ಲೋಕದ ಶಾಂತಿಗಾದ ಪುಣೆ ಒಂದು ಪುನಃ ಸಂಸ್ಥೆ ರೆಡ್ ಕ್ರಾಸ್ ಆದುಂಡು ಅಂಡ ಒಡಿಪುಡು ಶಾಂತಿ ಕಳಂಕಾವನ ಬೊಡ್ಚಾಂದಿ ಕೆಲಸ ಸಂಸ್ಥೆದ ಸಭಾಪತಿ ಪಟ್ಟದ ಪ್ರತಿಷ್ಠೆ ಬಗೆಟ್ ನಡತೊಂದುಂಡು. ಅವ್ಯವಹಾರದ ರೀತಿ ನೀಡಿದವರ ಬಸರೂರು ರಾಜೀವ ಶೆಟ್ಟಿನ ಸಭಾಪತಿ ಸ್ಥಾನೋಡ್ದು ದೆತ್ತದು ಜಿಲ್ಲಾಧಿಕಾರಿಲು ತಲ್ಲೂರು ಶಿವರಾಮ ಶೆಟ್ಟಿಗೆ ಅಧಿಕಾರ ಕೊರ್ಪಾದಿರು. ಈ ಬಗೆಟ್ ಬಸರೂರು ರಾಜೀವ ಶೆಟ್ಟಿ ಕೋರ್ಟ್ಗೆ ಪೋದು ಕೋರ್ಟ್ ತೀರ್ಮಾನ ತನ್ನ ಕಡೆಗೆ ಬೈದನಂದು ಪಣ್ಣೊಂದು ರಡ್ಡು ಕೂಟದ ಒಯ್ತ ಪತ್ತಗೂ ಕಾರಣ ಆತಿರು. ನನ್ನನ್ನು ಅನಧಿಕೃತವಾಗಿ ನನ್ನ ತೆಗೆದಿದ್ದಾರೆ. ಲೋಕದ ಶಾಂತಿಗಾದ ಪುಣ್ಯುಡಾಯಿನ ರೆಡ್ ಕ್ರಾಸ್ ಸಂಸ್ಥೆದ ಒಡಿಪೋ ಆಫೀಸಡ್ ಇರುವೆರು ಪ್ರತಿಷ್ಠೆದ ವ್ಯಕ್ತಿಲು ಅಧಿಕಾರದ ಕುರ್ಸುಗೂ ಒಯ್ತ ಪತ್ತ ಮಲ್ತೊಂದಿತ್ತದು ಅಂಗಾರೆ ಒಂದು ಜೋರಾತಂಡ. ಕರಿನ 20 ವರ್ಷದ್ದು ರೆಡ್ ಕ್ರಾಸ್ ಸಂಸ್ಥೆದ ಸಭಾಪತಿಯಾದುಪ್ಪುನ ಬಸರೂರು ರಾಜೀವ ಶೆಟ್ಟಿ ಮಿತ್ತು ಸಂಸ್ಥೆದ ಪುದರು ದುರುಪಯೋಗ ಮಲ್ತೊಂದು ಬೇತನೆ ಟ್ರಸ್ಟ್ ಕಟ್ಟಿನ ದೂರುಂಡು. ಕೆಲವಂಜಿ ಕಾಸ್ ವ್ಯವಹಾರ ಬಗೆಟ್ಟು ದೂರು ಕೇಂದ್ರ ಬತ್ತಿ ನೀಡಿದವ್ರ ಜಿಲ್ಲಾಧಿಕಾರಿಲು ಅರೆನು ಸಭಾಪತಿ ಸ್ಥಾನೊಡ್ದು ಚಪಡಾದೆರ. ಬದಲಿಗೆ ಹೊಸ ಸಭಾಪತಿಯಾದ ತಲ್ಲೂರು ಶಿವರಾಮ ಶೆಟ್ಟಿ ಪನ್ಪುನರಿನ ಅಜತದಿತ್ತಂಡ. ಬಸರೂರು ರಾಜೀವ ಶೆಟ್ಟಿನ ಬಗೆಟ್ಟು ದೂರು ತನಿಖೆಗೆ ಸಮಿತಿನ ಕಟ್ಟದಿತ್ತಂಡ. ಸ್ಥಾನೊಡ್ದು ಜಪಡಾಯಿನೇಕ್ ಜಿಲ್ಲಾಧಿಕಾರಿ ನಿರ್ಧಾರಗೂ ವಿರೋಧವಾದ ಕೋರ್ಟುಗ್ಲ ಪೋತೇರ. ಇತ್ತಿನಂಚಿನ ಸ್ಥಿತಿಗತಿ ಉಪ್ಪೊಡುಂದು ಕೋರ್ಟದ ಆದೇಶ ಉಂಡು ಅಂಚಾದ ತಾನೇ ಸಭಾಪತಿಯಾದ ದುಂಬರಿವೆ ಅಂದ ಅಂಗಾರೆ ಬಸರೂರು ರಾಜೀವ ಶೆಟ್ಟಿ ರೆಡ್ ಕ್ರಾಸ್ ಆಫೀಸ್ಗೆ ಪೋತೇರ. ಈ ಪೊರ್ತುಡು ರಡ್ಡು ಕಡೆ ತಕ್ಲಿಗ್ಲ ಒಯ್ತ ಪತ್ತ ಹತ್ತಂಡ. ಹೈಕೋರ್ಟಿನ ಆರ್ಡರ್ ತಂದು ಇದಕ್ಕೆ ಬೆಲೆ ಇಲ್ಲ, ಲೋಕಲ್ ಕೋರ್ಟಿಂದ ಬೆಲೆ ಇಲ್ಲ. ಈ ರೀತಿ ಮಾಡೋ ನೋಡಿ ಪೋಸ್ಟೇಜ್ ರಿಪೋರ್ಟ್ ಅದೇ DC ಲೆಟರ್ ಕೊಟ್ಟೆ. DC ಹೇಳಿದ್ರು ನೀವು ನಿಮ್ಮ ಮೆಂಬರ್ಶಿಪ್ ಹೋಗಿದೆ ಅಂತ. ನನ್ನ ಮೆಂಬರ್ಶಿಪ್ ಹೋದ 100ಕ್ಕೆ 100 ಸುಳ್ಳು, ಯಾವುದೇ ಪುರಾವಿಲ್ಲ, ಯಾವುದೇ ಅದಕ್ಕೆ ಸಾಕ್ಷಿಗಳಿಲ್ಲ. ಸುಳ್ಳಾಗಿ ಒಬ್ಬರು ಚೇರ್ಮನ್ ಒಂದು ಸಿಂಗಲ್ ಲೆಟರ್ ಕಳಿಸಿದ್ದಾರೆ, ಸಿಂಗಲ್ ಲೆಟರ್. ಅದಕ್ಕೆ ಹೈಕೋರ್ಟಿಗೆ ಇವರು ಬೆಲೆ ಕೊಡಲಿಲ್ಲ. ಆ ಒಂದು ಲೆಟ್ರ್ ನಿಮ್ಮದು ಹೋಗಿದೆ. ಅದಕ್ಕೆ ನಾನು ಇಲ್ಲಿ ಲೋಕಲ್ ಕೋರ್ಟಿಗೆ ಹೋದೆ. ಲೋಕಲ್ ಕೋರ್ಟ್ನವರು ನಿಮಗೆ ಸ್ಟೇ, ನೀವು ಚೇರ್ಮನು, ನೀವು ಅಲ್ಲಿ ಚಾರ್ಜ್ ತಗೊಳ್ಳಿ, ನಿಮ್ಗೆ ತೊಂದರೆ ಮಾಡಿದ್ರೆ ನಮಗೆ ತಿಳಿಸಿ ಅಂತ ಸ್ಟೇ ಕೊಟ್ಟಿದ್ದಾರೆ. ಆ ಸ್ಟೇ ಆರ್ಡ್ರಲ್ಲಿ ನಿಮಗೆ ಕೊಟ್ಟಿದ್ದೇನೆ ನಾನು. ಈ ರೀತಿ ಅನ್ಯಾಯ ಮಾಡೋದು. ನಾನು ಪೊಲೀಸ್ ಸ್ಟೇಷನ್ಗೆ ಹೋದರೆ ಪೊಲೀಸ್ನವರು ನಮ್ಮ ಕಂಪ್ಲೇಂಟ್ ತಗೊಳ್ಳೋದಿಲ್ಲ, ಅದಕ್ಕೆ ಅಕ್ನಾಲಜ್ಮೆಂಟ್ ಕೊಡ್ತಾ ಇಲ್ಲ. DC ಅವ್ರು ಹೇಳಿದರೆ ನಿಮ್ಮದು ಮೆಂಬರ್ಶಿಪ್ ಹೋಗಿದೆ ಅಂತಾರೆ. ಇದು ಹಾಗಾದ್ರೆ ಹೈಕೋರ್ಟಿಗೆ ಡಿವಿಷನಲ್ ಬೆಂಚ್ಗೆ ಬೆಲೆ ಇಲ್ವಾ? ಕಾನೂನು ಪ್ರಕಾರ ಯಾನೇ ಸಭಾಪತಿಯಿಂದ ರಾಜೀವ ಶೆಟ್ಟಿ ಪಂಡ ಇತ್ತ ಸಭಾಪತಿಯಾದುಪ್ಪನ ಶಿವರಾಮ ಶೆಟ್ಟಿ ರಾಜೀವ ಶೆಟ್ಟಿನ ಪ್ರಾಥಮಿಕ ಸದಸ್ಯತ್ವದ್ದು ದೇಯ್ದಂಡು ಅಂಚಾದ ಅರೆಗ ರೆಡ್ ಕ್ರಾಸ್ ಸಂಸ್ಥೆದು ಒವ್ವೇ ಅಧಿಕಾರದೆತ್ತೊನ್ನ ಅರ್ಹತೆ ಇಚ್ಚಿ ಸಮಿತಿ ಸದಸ್ಯರನ ಗುಮನಗು ಕನವಂದೆ ಬೇತನೆ ಟ್ರಸ್ಟ್ ಮಲ್ತದು ಬೋಡಾಯ್ನಾತ್ ಕಾಸು ಒಟ್ಟು ಮಲ್ತದು ಅವ್ಯವಹಾರ ನಡಪಾದಿರಂದು ದೂರ್ದೇರ. ಮೂರನೇ ಹೆಚ್ಚುವರಿ ನ್ಯಾಯಾಲಯವು ಇವರು ಹೈಕೋರ್ಟ್ ಒಂದು ಆರ್ಡರ್ ಪ್ರಕಾರ ಇವ್ರಿಗೆ ಹ್ಯಾಂಡ್ ಓವರ್ ಮಾಡಲಿಕ್ಕೆ ಹೇಳಿದ್ದಾರೆ. ಬಟ್ ಎಲ್ಲಿ ಕೂಡ ಇವರದ್ದು ಸದಸ್ಯತ್ವ ರದ್ದಾದ ಬಗ್ಗೆ ಇವರು ಎಲ್ಲಿಯೂ ಹೇಳಿಲ್ಲ. ಮಾನ್ಯ ಮೂರನೇ ಹೆಚ್ಚುವರಿ ನ್ಯಾಯಾಲಯಕ್ಕೆ ಮಿಸ್ಲೀಡ್ ಮಾಡಿದ್ದಾರೆ. ಆ ಪ್ರಕಾರ ನಮ್ಮ ನ್ಯಾಯಾಲಯ ಯಥಾಸ್ಥಿತಿಯನ್ನು ಕಾಯ್ದಿರಿಕೊಳ್ಳಿ ಅಂತ ಹೇಳಿದ್ದಾರೆ. ಮಾನ್ಯ DC ಅವರು ಅವರ ಕಾನೂನು ಇದರಿಂದಾಗಿ ಅವರ ಸದಸ್ಯತ್ವವು ಹೋಗಿರುವುದರಿಂದ ಅವರಿಗೆ ಯಾವುದೇ ರೀತಿಯ ರೆಡ್ ಕ್ರಾಸ್ನಲ್ಲಿ ಇದಿಲ್ಲ, ಹಕ್ಕಿಲ್ಲ ಅಂತ ಹೇಳಿ ನಮ್ಮ ಮನೆಯಲ್ಲಿ ಕಂಟಿನ್ಯೂ ಮಾಡಲಿಕ್ಕೆ ಹೇಳಿದ್ದಾರೆ. ಸೊ ನಾವು ಕಂಟಿನ್ಯೂ ಆಗ್ತಿದೆ. ಅವರ ಮೇಲೆ ತುಂಬ ಅಲಿಗೇಷನ್ಸ್ ಇತ್ತು, ಅದರ ಬಗ್ಗೆ ಸ್ಟೇಟ್ ಅವರು ಇನ್ಕ್ವೈರಿ ಮಾಡಿ ಅದು ಅಲಿಗೇಷನ್ ಪ್ರೂವ್ ಆದ ಕಾರಣ ಸ್ಟೇಟ್ ಇವರು ಅವರನ್ನು ಸದಸ್ಯತ್ವ ರದ್ದು ಮಾಡಿದ್ದಾರೆ.
ಮುಲ್ಪದ ಗಲಾಟೆ ಜನಸೇವೆದ ಉದ್ದೇಶೋಡ ಅತ್ತು ಕಾಸಮಲ್ಪನ ಉದ್ದೇಶಡ ಅತ್ತಂಡ ಪ್ರತಿಷ್ಠೆದ ಸಭಾಪತಿ ಪಟ್ಟುಡು ಕುಲ್ಲೇರ್ ನಂದು ಜನಕ್ಲೆಗ್ ಸಂಶಯ ಉಂಡಾತಂಡ. ದೇರ್ಲಕಟ್ಟೆದ ಫಾದರ್ ಮುಲ್ಲರ್ ಹೋಮಿಯೋಪತಿ ವೈದ್ಯಕೀಯ ಮಹಾವಿದ್ಯಾಲಯ ಬೊಕ್ಕ ಆಸ್ಪತ್ರೆದ 31ನೇ ವರ್ಷದ ಪದವಿ ಕೊರ್ಪುನ ಕಾರ್ಯಕ್ರಮ ಇಂಚಿಪ್ಪ ನಡತಂಡ. ಪ್ರತಿಷ್ಠೆದ ಅಧ್ಯಕ್ಷೀಯ ಬಂಗಾರದ ಪದಕದೊಟ್ಟುಗೂ ಭಾರಿ ಎಡ್ಡೆ ಸಾಧನೆ ಮಲ್ತಿನ ಪದವಿ ವಿದ್ಯಾರ್ಥಿ ಡಾಕ್ಟರ್ ಶ್ರೇಯಾಂಕ್ ಎಸ್ ಕೋಟ್ಯಾನ್ ಬೊಕ್ಕ ಸ್ನಾತಕೋತ್ತರ ವಿಭಾಗಡು ಭಾರಿ ಎಡ್ಡೆ ಸಾಧನೆ ಮಲ್ತಿನ ಡಾಕ್ಟರ್ ಶಿಲ್ಪಾ ಪ್ರಸಾದ್ರಿಗ್ ತಮ್ಮನದ ಮರ್ಯಾದೆ ಮಲ್ತಿರೋ. ದೇರ್ಲಕಟ್ಟೆದ ಹೋಮಿಯೋಪತಿ ಕಾಲೇಜು ಸಭಾಂಗಣಡು ಫಾದರ್ ಮುಲ್ಲರ್ ಸೇವಾ ಸಂಸ್ಥೆದ ಘಟಕ ದುಪ್ಪುನ ಫಾದರ್ ಮುಲ್ಲರ್ ಹೋಮಿಯೋಪತಿ ವೈದ್ಯಕೀಯ ಮಹಾವಿದ್ಯಾಲಯ ಬೊಕ್ಕ ಆಸ್ಪತ್ರೆದ 31ನೇ ವರ್ಷದ ಪದವಿ ಕೊರ್ಪುನ ಕಾರ್ಯಕ್ರಮ ನಡತಂಡ. 100 ಜನ ಪದವೀಧರರಿಗೂ ಪದವಿ ಕೊರ್ದು ಎಡ್ಡೆಪ್ಪು ಬಯಕೇರ ಕುಡ್ಲಾ ಕ್ರೈಸ್ತ ಧರ್ಮ ಪ್ರಾಂತ್ಯದ ಗುರ್ಕಾರ್ಯರು ಬಿಷಪ್ ಬೊಕ್ಕ ಫಾದರ್ ಮುಲ್ಲರ್ ಸೇವಾ ಸಂಸ್ಥೆಲಿನ ಗುರ್ಕಾರ್ಯರು ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಗುರ್ಕಾರ್ಮೆ ವಹಿಸದಿತ್ತೇರ. ಆಯುಷ್ ಇಲಾಖೆದ ಜತೆ ನಿರ್ದೇಶಕರು ಡಾಕ್ಟರ್ ಎಚ್.ಜಿ. ಮಂಜುನಾಥ್ ಫಾದರ್ ಮುಲ್ಲರ್ ಹೋಮಿಯೋಪತಿ ಮಹಾವಿದ್ಯಾಲಯ ಬೊಕ್ಕ ಆಸ್ಪತ್ರೆದ ಒಟ್ಟು ಆಡಳಿತಾಧಿಕಾರಿ ಧರ್ಮಗುರು ರೋಹನ್ ಡಾಯಸ್, ವೈದ್ಯಕೀಯ ಮುಖ್ಯಸ್ಥರು ಡಾಕ್ಟರ್ ಗಿರೀಶ್ ನಾವಡ, ಕಾರ್ಯಕ್ರಮ ಸಂಯೋಜಕರು ಡಾಕ್ಟರ್ ರಂಜನ್ ಕ್ಲೆಮೆಂಟ್ ಬ್ರಿಟ್ಟೋ ಪಾಲ್ದಿತ್ತೊಂಡಿರ. ಪ್ರತಿಷ್ಠೆದ ಗುರ್ಕಾರ್ಮೆದ ಬಂಗಾರದ ಪದಕದೊಟ್ಟಿಗೆ ಭಾರಿ ಎಡ್ಡೆ ಸಾಧನೆ ಮಲ್ತಿನ ಪದವಿ ವಿದ್ಯಾರ್ಥಿ ಡಾಕ್ಟರ್ ಶ್ರೇಯಾಂಕ್ ಎಸ್ ಕೋಟ್ಯಾನ್ ಬೊಕ್ಕ ಸ್ನಾತಕೋತ್ತರ ವಿಭಾಗಡು ಭಾರಿ ಎಡ್ಡೆ ಸಾಧನೆ ಮಲ್ದಿನ ಡಾಕ್ಟರ್ ಶಿಲ್ಪಾ ಪ್ರಸಾದರಿಗೂ ತಮ್ಮನದ ಮರ್ಯಾದೆ ಮಲ್ತಿರ. Dr. Shreyank S. Kotyam. Congratulations. ಕುಡೋರೇನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ ಹೆಚ್ಚೊಂದು ನೀಡಿದಾವ್ರ ಕೊರೋನಾ ಮಾರ್ಗಸೂಚಿಡು ಬದಲಾವಣೆ. ಆಗಸ್ಟ್ 30 ವಾರ ಹಾಕಿರಿದ ಕರ್ಫ್ಯೂ ಪಾಡ್ದು ಜಿಲ್ಲಾಧಿಕಾರಿ ಹೊಸ ಆದೇಶ. ಈರ್ವೆರೆಗ್ಲ ಕೊರೋನಾ ಸೀಕಂದು ಪೋಡಿದು ಕುಡ್ಲಾ ಪೊಲೀಸ್ ಕಮಿಷನರ್ಗ ಮೆಸೇಜ್ ಪಾಡ್ದು ಚಿತ್ರಾಪುರೊಟ್ಟು ಜೀವದೆ ತೊನ್ನ ಕಂಡನಿ ಬುಡಿದಿ ಆರ್ಯ ಸುವರ್ಣ ಬೊಕ್ಕ ಗುಣ ಸುವರ್ಣ. ಜಿಲ್ಲಾಡಳಿತದ ಸ್ವತಂತ್ರ ದಿನಾಚರಣೆಡು ಮಂತ್ರಿಯರಿಡ್ದು ಗಾಂಧಿರಿಗೆ ಅಪಮಾನ ಅಂದು ದೂರ್ದು ಕುಡ್ಲಡು ಕಾಂಗ್ರೆಸ್ ಪ್ರತಿಭಟನೆ. ಎಸ್ಡಿಪಿಐಗೂ ವಿರೋಧ ತೋಜಾದು ಪೊಲೀಸ್ ಸ್ಟೇಷನ್ಲಿನ ಎದುರು ಹಿಂದೂ ಸಂಘಟನೆದ ಪ್ರತಿಭಟನೆ. ಇಡೆಗ್ ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಡು.